ಪಾನಿಪುರಿ ತಿಂದು ಚಾಲೆಂಜ್ ಕಂಪ್ಲೀಟ್ ಬಂತು. ಈ ಟ್ಯಾಗ್ 100 ರೂಪಾಯಿ ಪ್ರೈಸ್ ಉಂಡು. ಎಂಚ ಆವೊಂದು 20 ಪಾನಿಪುರಿ ತಿಂದ, ಎಂಚ ಎಕ್ಸ್ಪೀರಿಯನ್ಸ್? ಇಲ್ಲಾಡ್ಬೋದು ಗೊತ್ತಾವು. ಇಲ್ಲ, ಗೊತ್ತಾಡತ್ತಿಗೆ. ಚೇತನ್ಗೆ ಪಾನಿಪುರಿ ಕೊಡಿ. ಚೇತನ್ ಎಂಕ್ಲೆ ಪಾನಿಪುರಿ ಅಂಗಡಿ ಬೈದ. ಚೇತನ್ ಏತ್ ಪಾನಿಪುರಿ ತಿಂತ, ಅವೇತ ಪಾನಿಪುರಿ ಕಾಸು ಯಾಂಗ್ ಕೊರ್ಪೆ. ಏತ್ ತಿನ್ಪೆ ತೂಕ. क्या बात है सर, क्या बात है सर, क्या बात! ಕೊಡ್ತೆ. ಏತ್ಲ ಪಾನಿಪುರಿ ತಿನ್ನಲಿ, ಆಯ್ತಾ? ಫುಲ್ ಕಾಸು ಯಾಂಗ್ ಕೊರ್ಪೆ. ಕ್ಯಾ ಬೋಲ್ತೆ ಭಯ್ಯ? ದೇನಾ ಬನ್ನದು ತೂಕ. ಏತ್ ಪಾನಿಪುರಿ ತಿನ್ಪೇಂದ. ಫಸ್ಟ್ ಪಾನಿಪುರಿ, ಫಸ್ಟ್ ಪಾನಿಪುರಿ ತಿಂದೆ. ನೆಕ್ಸ್ಟ್ ಒಂದು ತೂಕ, ಸೆಕೆಂಡ್ ಪಾನಿಪುರಿ. ರಡ್ಡಾಂಡು. ಮೂಜಿನ ಪಾನಿಪುರಿ ತಿಂದೆ. ತೂಕ ಏ ತಿನ್ಪೇಂದು, ಐನಡ್ದು ಏತ್ ಆವುಂದು. ನಾಲ್ನೇ ಪಾನಿಪುರಿ. ಐನಡ್ದು ಆಪು ಜಾನಿತ್ತೆ ಕರೆಂಚಿ. ತೂಕ, ಐದನೇದ ಪಾನಿಪುರಿ ತಿಂದೆ. ಐನು 12 ಎಕಡೆ 20 ತಿನ್ಪೆ ಅಂದು. ಬುಕಾಂಡೆ ಪತ್ ತಿಂದೆ. ತೂಕ, ಅವಳ ಬಡ್ಚಿ ಏನ. 20 ಪಾನಿಪುರಿ ತಿಂದೆ 100 ರೂಪಾಯಿ ಗ್ಯಾಸ್ ಇತ್ತೆ. 100 ರೂಪಾಯಿ ಕ್ಯಾಶ್ ಕೊಡ್ಪೆ 20 ಪಾನಿಪುರಿ ತಿಂದ. ಏನಾಡದ ಏನ್ ಮಾಡಿದ? ಒರ್ಮುನೆದ ಒರ್ಮ ತಿಂದೆ. ನಂಜಿನ ಪತ್ತ ಹಾಕೊಂಡು, ನನ್ನಂತಿಂದ ಪತ್ತ ಹಾಕೊಂಡು. 11 ಪಾನಿಪುರಿ. ಚೇತನ, ಇಂಚ ನನ್ನ ತಿನ್ನೋಲಿಯಾ? ತಿನ್ನೋಲಿಗೆ ಅಂದ್ ಇದು 11 ಯಾವದ್ರಡ ನಿಂಗಾರ ಒಂದು ಜಾಗ. ಚೂರು ಚೂರು ಪಾನಿ ಬರ ಆಯ್ತಾ? ಚೂರು ಪಾನಿ ಬರ ಫೋಡ್ ಪಾನಿ ಪರಿ ಅಂಡ್ ನನ್ನ ಪಾತ್ರೆಯ ಕೆ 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 ನೆಕ್ಸ್ಟ್ ಅಂತ ತೂಕ. ಏತು? 13 ಪದ್ರಡ 16ನೇ ಪಾನಿಪುರಿ. 13, 14. ಬ್ರೀಟ್ ಹಾಕುವೆ ನಾನು. 20 ಪಾನಿಪುರಿ 100 ರೂಪಾಯಿ ಇಕ್ಕೊಂಡು 20 ಪಾನಿಪುರಿ ತಿಂದ. ತೂಕ, ಎಲ್ಲರೂ ಕರೆ ಲಾಸ್ ಮಲ್ಪೇರ ಅಂದು. ಆಂಡ್ 15ನೇ ಪಾನಿಪುರಿ. ಒಂದು ಐನು ಬಾಕಿ ಉಂಡು. 20 ತಿಂದೆಂಡ. 14. ಎಲ್ಲ ಲಾಸ್, ಲಾಸ್, ಫುಲ್ ಲಾಸ್. 14 ಪಾನಿಪುರಿ ಹಿಂದೆ. 17, 17, 16. ಅಣ್ಣ, ಒಂಜಿ ಇಂದಾದ ಕೊಂಜಿ ಇಪ್ಪುನ ಒಂಜಿ 20. ಎಸ್, 20 ಚಾಲೆಂಜ್ ಕಂಪ್ಲೀಟ್ ಮಂತೆ. ಪುರಿ ತಿಂದು ಚಾಲೆಂಜ್ ಕಂಪ್ಲೀಟ್ ಬಂತೆ. ಈ ಟ್ಯಾಗ್ 100 ರೂಪಾಯಿ ಪ್ರೈಸ್ ಉಂಡು. ಎಂಚ ಆವೊಂದು 20 ಪಾನಿಪುರಿ ತಿಂದ, ಎಂಚ ಎಕ್ಸ್ಪೀರಿಯನ್ಸ್? ಇಲ್ಲಾಡ್ಬೋದು ಗೊತ್ತಾವು. ಇಲ್ಲ, ಗೊತ್ತಾಡತ್ತಿಗೆ.